Hey guys, welcome back to my YouTube channel. Buka mate inchollare. What a prologment peratichi. Da panna Mangalore exam start aditi nenki internal, second internal. Ancha di exam itra kar logment peraiji. Ini card exam onjana third exam ittine. Ancha subject ittine. ಮುಗಿದಿನ ಅಂಡ್ ಮಂಗಳವಾರ ಗುರುವಾರ ಇನ್ನು ಕಾಂಡ್ ಎಕ್ಸಾಮು ಅಂತ ಫೈನಲ್ ಎಕ್ಸಾಮ್ ಮುಂಜಿ ಮುಗಿದ ಸಂಖ್ಯೆ ಇಂಟರ್ನಲ್ ಅಂಚ ಅದು ಪುರನೆ ಜತ್ತಿದ್ದನಪ್ಪಾಗ ಅವಳ ಇದೇನು ಕರೆಂಟ್ పోతానగా ఫుల్ బెగర్ది ಹಂಗೆ ಫುಲ್ ಚಂಡಿ ಆಗ್ತದೆ ಪಗೆಲಂತೂ ರಾತ್ರಿ ಅಂತ ಆಪುಜಿ ಸಿಕ್ಕಿಟ್ಟು ಪಗೆಲ್ಲ ಆಪುಜಿ ಅಂಚ ಅಂಚನೆ ಬುಕ್ಕದಾದ ಪಂಡ ಕೋಡೆ ನಮಕ್ ಮುಲ್ಪ ನೀರು ಚಂದ ಅದರ ಪೈಪ್ ರಿಪೇರಿಗೆ ಅವಳು ನಮ್ಗೆ ಗೊತ್ತಾಯಿನ ಕೊಡೇನೆ ಪೇಪರ್ ಪಾಡ್ತೀನಿ ಅವಳ ಮುಜಿ ದಿನ ಬರ್ಪಿಚು ಪಣ ಪಾಡ್ದಿತ್ತೀರಿ ನೀರು ಅಂಚ ಬುಕ್ಕೆಗಳು ಕೋಡಲ್ಪ ಗುವೆಲ್ಲ ಇರ್ತು ಪೋದುಕನೇ ಇದ್ದೀನಿ ನೀರು ಪುರಕ ತುಳಗಿ ಕುಟ್ಟಿದಿತ್ತ ಬುಕ್ಕಂತ ಇತ್ತೀನಿ ಮುರಾಣಿದ ಅಂದ ಪಂಡಿದ್ದೆ ನೀತೆ ಕಾಂಡೆ ಮಸ್ತ್ ಬಂಗಂಡು ನೀರಿಚ್ಚದ ಅಡಿಗೆಗೆ ಪೂರ ಆಯ್ತು ಬೊಕ್ಕ ಪರ್ರೆಲ್ಲ ಇಜ್ಜನಿಗೆ ಬಯ್ಯ ಇಂಚಿನ ನಿತ್ತ ಅಂಚನಗ ದೇವರ ದಯಟ್ಟು ನೀರು ಹಂಚಿ ಬತ್ತಿಂಡು ಅದನ್ನು ಮೂಜಿ ದಿನ ಬಂದು ಇನ್ನಿ ನೀರು ಬತ್ತು ನಮ್ಮ ಹಂಚಿ ಪೂರ 5 ದಿನ ಅಡಿಗೆ ನೀರು ಇಜ್ಜಂದೆ ನಮಗೆ ಕೋಡೆ ಮಾತ್ರ ಇಜ್ಜಂತೆ ಜಿಜ್ಜ ಒಂದಿಲ್ಲ ಬೊಕೈತೆ ನಾನು ಯಾಪರ ಉಂತವೇರ ಪಂಡಿತ್ತ ಅರೆಗಲ್ಲತ್ತ ಅಂಚದು ಇತ್ತ ನೀರು ಬರಂದೆಪ್ಪು ಬಂದಿತ್ತು ಹೆಂಗೆ ಸ್ವಲ್ಪ ಡ್ರಮ್ ಇತ್ತರ ಹೊಟ್ಟೆ ಇತ್ತು ಇಂಕರು ಸರಿ ಮಂತೊಂದುಲ್ಲ ಇತ್ತೆ ಬಲ್ಜಿ ಪಿದೆ ಪೋಯ್ ಮುಂತ್ರ ಪೂಜೆ ಹೋಗಿ ಎಂಡ್ರನ ಸೂತೆದ್ರು ಅಂದ್ರೆ ಕಾಪುಡು ಬಾ ಚಾದಿತ್ತೆ ಪಿದೆ ಪಾರ್ಲ ಚಾದಿತ್ತೆ ಗದಿನಾಗ ಒಂದು ಒಟ್ಟು ಒಂದಾದಿತ್ತೆ ಕೂಡಾದಿತ್ತು ಅಂಚ ನೀರು ಯೂಸ್ ಮಂತಂದು ಸರಿ ಮಂತೊಂದುಲ್ಲೆ ಇರುತ್ತೆ ಅಬ್ಬ ಪಾಲ್ ತುಡಿ ಅಮ್ಮ ನೀರು ಪಾಡಂದುಲ್ಲೆ ಹೌದು ದೊಡ್ಡ ಫುಲ್ ಡ್ರಮ್ ಮಾಡಿ ಖಾಲಿ ಮಂತೊಂದುಲ್ಲೆ ಫುಲ್ ಒಂದೇನು ಕ್ಲೀನ್ ಅನ್ಪ ಒಟ್ಟು ಸರಿ ಅಣ್ಣ ಎಂಸಿಲ್ ಪಾಡಿ ಎಬ್ಬು ವಾಶ್ರೂಮ್ ಪೂರ ಹಾಕೊಂಡದ ಐಕೆ ತಿರುಗ ಡ್ರಮ್ ಇತ್ತರ ಅವಳು ಫುಲ್ ಜಿಂಜಾದಿತ್ತಿರು ಗೋಣಿ ಪೂರದ ಪಂಡ ಯೂಸ್ ಇಜ್ಜಿನ ಪಂಡ ಆನಿ ಹೊಟ್ಟೆ ದಿತ್ತಿರದ ಅಂಚದಿತ್ತೆ ಒಂಜಿ ನನ್ನ ನೀರ್ದ ಧೈರ್ಯ ಹೆಚ್ಚಿಕ್ಲೆ ಕೋಡೆ ಆಡ್ತದೆ ಅಪ್ಪ ತುಂಬು ತುಳ ಇಡಿ ಕೊಡಪ್ಪನ ನೀನು ಕಾಯಿ ಪೂರ ಬೇಡ ಐಕೆ ನೀಕು ಎಂಸಿಲ್ ಪಾಡ್ಗಂತೆ ಕ್ಲೀನ್ ಮಾಡ್ತದೆ ಮಸ್ತ್ ಮಣ್ಣುಂಟು ಈಗೋಸ್ಕರ ಉಳೈಪೋ ada enggak pemik aneh atal enggak pemik jali urdu class red word jur urdu budi ya wancar urdu ya ಅತ್ತಲ್ಲ ಫೋನಿ ಒಮ್ಮೆಗೆ ಹೇತೋಲ್ಲ ಹಿಡಿದು ಬತ್ತಲ್ ಅವಳು ದೆಕ್ ಕೊಡಿತಾರ ಅವೇನು ಚೂರು ಉಡ್ತಾರೆ ಹೋದ್ ಮತ್ತೆ ಡ್ರಮ್ಮದ ಹೋದ್ ಮತ್ತೆ ಅಮ್ಮ ಬಾಯ್ಡ್ ಮಸ್ತ್ ಬೆಚ್ಚ ಉಂಡ್ಲೈ ಬಾಳ ಎಲ್ಲಿ ಅಂತ ಅದು ಈ ಕಾರ್ ತುಳಗೆ ಎನ್ನ ಫುಲ್ ಮಣ್ಣಿಡು ಮುರ್ಕಿದ್ದಾನೆ ಕ್ಲೀನಿಂಗ್ ಅವನು ನಿತ್ತ ನೀರು ಬೆಲೆ ಗೊತ್ತಾ ಅಂದು ನೀರುದ ಇಷ್ಟು ದಿನ ಗೊತ್ತಿದೆ ಅಂದು ದೆಕ್ಕದಿ ಓಡು ದಿನ ಓಡು ಮಾತ್ರ ಒಂದು ನೀರು ಮೇಲ ಫಾಸ್ಟ್ ಫುಡ್ ಹಾಕಿದೆ నాకు ముచ్చు నుంచిన బొక్క ಆಪು ನಂಜಿ ಇದೆ ತಂದು ಬಾರ ಅಲ್ಪರ್ದ ಕನ್ನಪುನೆ ಗೊತ್ತಾಂದಿ ಜಾವ್ ಗೊತ್ತಾಪುಜಿ ಅವಿತ್ತೆ ನೀರು ಜಿಂಜನ ಗೊತ್ತಾಪುನೆ ಅಡ್ಡಿ ಎತ್ತದ ಸೈಡ್ ಹತ್ತನೆ ನೀರು ತುಪ್ಪು ಎಂದು ಮುಖ್ಯ ಬಂದೀನಿ ಗೊತ್ತಾಪುದು ನಮಗೆ
ಒಂದು ದಿನ ನೀರು ಬೈಜನ್ನು ಗೊತ್ತಾಪ ಇದನ್ನು ಕ್ಯಾರೇಜ್ ಅಂದಿ ನೀರು ಇಜ್ಜನ್ನ ಪಕ್ಕ ಮಾತು ಗೊತ್ತಾಪ ನೀರು ತುಂಬುದು ನೀರು ಪರಪುಣ್ ಪೋಪುಣು ಎಂಸಿನ ಖಾಲಿ ಅಂಡು ಅಂಚಾದಿತ್ತ ಕನ್ನಡ ಪೋತ್ರ ಅಂಗಡಿಗೆ ಅನಂತ ಆಗುತ್ತೆ ಸಂಡೆ ಅದ ಅಂಡ್ರೆ ನಾನು ತುಪ್ಪಿದ ಬೇಲೆ ಉಂಡು ಅದಕ್ಕೋಸ್ಕರ ಬಾಯಿ ಮುಚ್ಚಿಟ್ಟಿದ್ದೆ ಅಂಚಿತ್ತೇನೆ ಚಾ ಬರ್ಕೈತೆ ಚಾ ಚೌಲಿ ಹಾಕೊಂಡು ಫಸ್ಟ್ ನಮ್ಮ ಆಕ್ಲೆಲ್ಲ ಕೊರೋಂಡೆ ತನ್ನು ಗೆಡ್ಡೆ ಹತ್ರ ರಜೆ ದಿಕ್ಕುದು ನಾನು ಅನಂಜಿ 2 ವಾರ ಮುಖ ಚಾನ್ಸ್ ಸಣ್ಣ ದಾದ ಬಂತದಲ್ಲ ಚಿಕನ್ಗೆ ಚಪಾತಿ ಮಾಡಿದ್ರು ರೋಲ್ ಚಿಕನ್ಗೆ ಚಪಾತಿ ಮಾಡಿದ್ರು ಚಪಾತಿಗೆ ಚಿಕನ್ ಮಾಡಿದ್ರು ರೋಲ್ ಚಾಡಿಕಣಿ ಮುಸಿದು ಮೂಳಿತ್ತುನಾ ಬನ್ನಿ ಪೋಪುಂದ್ರೆ ಸಣ್ಣ ಚಾಯ್ ಬರಬೇಕು ಗೊಬ್ಬರ ಗೊಬ್ಬರನ ನನ್ನ ಅಜ್ಜರ ಹೌದಾ ಏತು ಸ್ಲೋ ಬರೋದ ನೀರ್ತೀಯ ನೀರಿಜ್ಜಿ ತುಲೆ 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 ನಿರ್ಧಾರ ತುಳೆ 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 ಚಿನ್ನದಂತ ತುಲೆ ಚಿನ್ನನ ತುಲೆ ಚಿನ್ನ ತುಯ್ವಲ್ಲ ಚಿನ್ನನ ಅರೇನು ತೀಪದ ಅಂಡು ಯಾರು ಬೊಂಡಿಲ್ಲ ಬರುವ ಮೇಲ್ಗುಳ್ನ ನೀರಿಗೆ ಅವು ಎಕಡೆ ಮಂಡೆ ಜನ ಪೂರ ಜಿಂಜ ಒಂದು ಅರ್ಧ ಜಿಂಜ ನಮ್ಗೆ ಸ್ಲೋ ಬಾಪುಣೆ ಅಪ್ಪ ಹಿಂಗೆ ಕುಮ್ಮೆಲ್ ತುಚ್ಚಿ ಹೆಂಗೆ ಗೊತ್ತಪ್ಪ ಅಂಚಾದ ಇದೆ ಜಿಂಜ ದೀತೀರ ಅಂತೂ ಅಂಚ ನಾನಂತ ಜಾಗ್ರತೆ ಮಾಡ್ಪಡಪ್ಪನ ಬರ್ಪಡ್ಬಿಟ್ಟ ಆತೆಲ್ಲ ಕೆಲವತ್ತಿಗೆ ನೀರಿಜ್ಜಂದೇ ಉಂಡೆ ಅದಕ್ಕೋಸ್ಕರ ಅಂಚನೆ ಎಪ್ಪು ಜಿಂಜಾಂಡ್ ನಾನು ಒಂಚೂರು ಕುಂಟು ಪುರಾರ್ತು ಫಿರ ನೀರು ಜಿಂಜ ಸರಿ ಹಾಕೊಂಡು ಅಂಚೆ ನೀರು ಲಾಗ್ನಂಡು ಮತ್ತೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.